Hello everyone, NivedithaDinesh vlogs ಮಾತೆರೆಗೆಲ್ಲ ವೆಲ್ಕಮ್. ದಾರೆ ನಲಿಪುಡಿ ಈವ್ನಿಂಗಿಗೆ ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲ್ಲ ಅಂಚ ಐತೆಂಕ್ಲು ಮಂಜು ನಕ್ಲ ಇಲ್ಲಗ್ ಪೋಂದುಲ್ಲ ಅಕ್ಲು ಎಂಕ್ಲೇನು ಈ ವೀಕ್ಡ್ ವನಸಗ್ಲ ಇದ್ದೀರು ಲಾಸ್ಟ್ ವೀಕ್ಡ್ ಎಂಕ್ಲ್ ಎತ್ತಿತ್ತ ಅಂಡ್ ಆ ವಿಡಿಯೋ ಮನ್ಪದ ಆಯ್ಚಿ ಸಾರಿ ಖತಮ್ ಅಂಚ ಪೋಯ್ನಮ್ಮ ಮಂಜು ನಕ್ಲ ಇಲ್ಲಾಗ ಜದ ಮಾತ್ರ ಸ್ಪೆಷಲ್ ಬಂದಿರಂದು ತೂಕ ಕೋರಿ ಮಂದಿಪ್ಪೇರು ಕೋರಿ ಕೋರಿ ತಿಂದಿನ ಯಾವನ್ನಕ್ಕೆ ಯಾಪದನ್ನೆಲ್ಲ ಕೋರಿ ತಿನ್ಪುನಿ ಬಿರ ಕೋರಿದ ಮಿತ್ತ ಆಸೆ ಅಲ್ವಾ ದಿನೇಶ? ಹಾಂ ಇತ್ತೆ ಚಳಿ ಪಂಡ ಫೀಲ್ ಹಾಕ್ಕೊಂಡು ಚಳಿ ಗಾಳಿ ಶೋಕ್ ಬರ್ಕೊಂಡು ತಂಪು ಗಾಳಿ ತಂಪು ಗಾಳಿ ಅಂಚ ಪಕ್ಕ ಇನಿ ಮಧ್ಯಾಹ್ನಗ ದಾದೆ ಕಚ್ಬಿಡಿನು ಇಲ್ಲಡು ಚಿಕನ್ ಲಿವರ್ ಬೊಕ್ಕ ಚಿಕನ್ ಲಿವರ್ ಬೊಕ್ಕ ಸೊಪ್ಪು ಆಫ್ರಿಕಾದ ಸೊಪ್ಪು ಮೆಂತ್ಯ ಸೊಪ್ಪುಗೆ ಗೊತ್ತು ಮೆಂತ್ಯ ಸೊಪ್ಪು ಹತ್ತು ಮಸ್ಟರ್ಡ್ ಒಂದು ಸಾಸಿವೆ ಸೊಪ್ಪುಗೆ ಅವು ನಮ್ಮ ಕುಡ್ಲಾಡು ಪುರ ತಿಕ್ಕುಜಿ ಅವು ನಮ್ಮ ನಾರ್ತಡು ಪುರ ಜಾಸ್ತಿ ತಿಕ್ಕೊಂಡು ಸಾಸಿವೆ ಸೊಪ್ಪು ಮತ್ತು ಭಾರಿ ಟೇಸ್ಟ್ ಅದೇ ಭಾರಿ ಟೇಸ್ಟ್ ಅದೇ ಅವು ನಮಕ್ ಒಂದು ತಿನ್ಲಕ್ಕ ನುರ್ಗೆ ಸೊಪ್ಪು ಅದೇ ದಿನ ನುರ್ಗೆ ಸೊಪ್ಪು ತಿನ್ಲಕ್ಕ ಮಾತ್ರ ಭಾರಿ ಎಡ್ಡು ಟೇಸ್ಟ್ ಅಂಚ ಎಂಕ್ಲಿತೆ ಟ್ಯಾಕ್ಸಿ ಪತ್ತದು ಪೋಪುನಿ ಟ್ಯಾಕ್ಸಿದ ಮತ್ತು ದೆಪ್ಪುಜಿದ ಅಲ್ಲ ಅಂಚೆ ಇಕ್ಲೇಗೆ ಹಾಕೊಂಡು ಇಲ್ಲಾಗ ಪೋದು ತಿಕ್ಕೋ ಎಂಕ್ ಓಕೆ ಬಾಯ್ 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 ಹೆಂಗೈತೆ ಮಂಜು ನಕಲ್ನ ಇಲ್ಲಾಗ ಬೈದ ಮೋಳುಲ್ಲೇರು ಮಂಜು ಅನ್ನೋಲ್ಲೇ ಚಿನ್ನು ಚಿನ್ನಕ್ಕಿದ್ದಾರೆ चिन्ह चिप्स चिन्ह ना बाइक ला बाड़ी चिप्स आप छोटे बेबी है नहीं है आप छोटे बेबी है चिन्ह कम अनु ना तो टेल इसमें फादर लोग नहीं बैठने का, ओनली मामा मदर लोग बैठने का. ला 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 ला. आप चीटिंग ना इसके लिए. मंजू इंक्लेगे चिप्स करते, आनो इंक बिस्किट कोरियल. जिनो मोल कलो दे. जिनो क्या कर रहा है? दे. चीनो ना बिड़ा रहा ಮಂಜುನ ಚಾಯ್ ಬತ್ತು ಭಯ್ಯ ಮಂಜುಷಿ ಎಂಕ್ಲೆಗೆ ಬೇಲ್ಪುರಿ ಮಂದೇರು ಸೂಪರ್ ಟೇಸ್ಟ್ ये दिन पर है बेलपुरी बोरा बेलपुरी दिन पहले निकला है मैंने बेलपुरी बोरा ना मंजू ने कांटेक्ट ये बड़ी अच्छी बात कही आप मोर बाजेट पे इतने बत्ती नहीं बेलपुरी सापड़ा ಮಂಜು ಪಾನಿಪುರಿ ಮಸಾಲ ಪುರಿ ಬೇಲ್ಪುರಿ ಪೂರ ಸೂಪರ್ ಮನ್ಪೇರು ಆಯ್ತಾ ಪಾನಿ ಮಾತ ಮಸ್ತ್ ಶೋಕ ಅಪ್ಪನು ಹೇಳಿನೋ ದಿನ ಮುನಿಜ ಇಷ್ಟ ಇಜ್ಜಿ ಪಾನಿಪುರಿ ಮಸಾಲ ಪುರಿ ಆಂಡ ಇತ್ತ ಕೇಂದ್ರ ತಿನ್ಪೇರು ಎಂಕಲ್ಲ ಐತೆ ವನಸ್ತ ಟೈಮು ವನಸ್ಸಿಗೆ ಯಾನು ಮಂಜು ಅನು ಚಿನ್ನು ಮಾತ್ರ ವನಸ್ ಮನ್ಪುನಿ ಅಜಿತ್ ಬೈ ಹೇಳ್ಬೇಕ ಅದಿನ್ನು ವನಸ್ ಮನ್ಪುಜೇರು ಎಂಕ್ಲೆಗೆ ಬಿರಿಯಾನಿ ಮಂದೇರು ಮಂಜು ಬಿರಿಯಾನಿ ಬಕ್ಕ ಸಲಾದ್ ಇಕ್ಲೆಗೆ ದಾಳಿಜ್ ಅಕ್ಲೆಗೆ ಕೆಂಜಿ ಬಕ್ಕ बिरयानी बनाया हम लोगों को क्या बनाया हां इक वनस मन्पुಜಾರ ಇಕ್ಲೆಗೆ ದಾಳಿಜ್ हम लोग मटन करी दिनो भैया प्रिपेरी इकले तोच पाव मंजुना बिरयानी
ಯಮ್ ಯಮ್ ಹಾಲು ಬಲಿ ಪುಂತುಲೆಗೆ ಹಾಂ ಬಸ್ ಮಂಜು ತೋಡ ರೈಸ್ ಪುಟ್ಟ ಹಾಂ ಓಕೆ ಮಂಜು ಇತ್ತ ಬಸ್ ಯಮ್ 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 ಈ ರನ್ನ ಸಂಪಿಸಾರಾ ಈ ರನ್ನ ಸಂಪಿಸಾರಾ ಸೂಪರ್ ಬಿರಿಯಾನಿ ಮೈ ಫೇವ್ರೆಟ್ ಬಿರಿಯಾನಿ आपका मंजूषी का आपका भी बिरयानी फेवरेट वेज नॉन वेज दोनों मेरा नॉन वेज आपका अजीत भाई मटन इरके चिकन इरके मटन बिरयानी फेवरेट है चिकन बिरयानी फेवरेट है फिश बिरयानी फेवरेट है ऑल नॉन वेज बिरयानी फेवरेट दबा के खाओ मंजू दबा के खाओ मस्त जोक आता बिर्याणी सूपर मस्त इष्ट बिर्याणी वैतला मंत बरले वेज आत नॉन वेज चिन्नुला तिन्नोदुंड अम्मा सेटअप मंत बरले मोबाइल दियाले ఇంకా లవణసాన్ని అన్నల మంచినల చిన్న వనస్ మంత వందలేదు ఒక అనున్న లవణసా అండి అది సర్కస్ మంత వందలేదు ఏం చేస్తాను బిర్యానీ एक नंबर ऐद भैया वनस मंदी चीज किधर आप काया झूठ बोलो बार बार झूठ बोलो अजित भैया बट्टल प्लेट मोले अजित भैया का फास्टिंग है अजित भैया बिरयानी सुपर अजित भैया लवणस मंत వందలేరు బిర్యానీ దీనున్న రెడ్నెస్ అలత్తే దీను దీನು ಗಡ್ಡಪುರದಿ ಇದು ದೇವದಾಸ ತಿನ್ನತ್ತು KGF 2 ಆತರ 3 त हीरो अपन दिनों ना अभी मजा आएगा ना भिड़ो ಚಿನ್ನ BMW ಸ್ಟಾರ್ಟ್ ಮಾಡ್ಬೋಗ ಇನ್ನಿತ ಎಂಕಲ್ನ ಲಾಗ್ ನಿಕ್ಲೆಗೆ ಇಷ್ಟ ಆನಂದ ಒಂದು ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನನಗೆ ಲಾಗ್ ತೆಕ್ವ ಅಂಟಿಲ್ ದೆನ್ ಬಾಯ್ ಬಾಯ್ ಚಿನ್ನು ಬಾಯ್ ಬಾಯ್ ಚಿನ್ನು ಚಿನ್ನು ಟೆನ್ಷನ್ ಗ್ಯಾರೇಜ್ ಗಾಡಿ ಬಾಯ್